ಅಲೆಪಿರ ಬತ್ತರೀರು ನಮ್ಮೂಲ ಅಷ್ಟು ಶಾಲೆಲ್ಲ അതിനെ തുളപ്പോൾ ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಎಂಕುಲು ಅಂಚಿ ಇಲ್ಲೋ ಕೆಲವು ಬೈದ ಕ್ಯಾಮ್ರಾದ ಪೊಸಿಷನ್ ಸರಿ ಇಚ್ಚಿದೆ ಪಂಡ ತಿತ್ತುದಿ ಒಂದು ಪಾತ್ರೆ ಪಿರಾ ಅವ್ರದ್ದು ಕೂಡ ಜನ ಉಳ್ಳಿ ಅಕಲು ತೋಜುಂಡ ಮನೆ ಅಕಲು ಹೈಡ್ ಹಾಪಿರ್ ತೋಜುವ ಕ್ಯಾಮರಾಗಂದು ಸೊ ಅಂಚ ಅದು ತಿತ್ತುದಿ ಪಾತಿರೊಂದಿಲ್ಲ ಲಾಸ್ಟ್ ಒಂಜಿ ಹಂಪನ್ ಕಟ್ಟೆಗೆ ಹೋದಾಗ ಇಲ್ಲೋ ಕೆಲವೊಂದು ಶಾಪಿಂಗ್ ಮಂತದ ಅನ್ಕೊಂಡತ್ತೆ ಒಂದೇ ಇಲ್ಲೋ ಕೆಳಗೆ ಬೈದಿನಿ ನನ್ನ ಹಸ್ಬೆಂಡ್ನ ಕಸಿನ್ನ ಇಲ್ಲಿ ಒಕ್ಕಲಿಗೆ ಬೈದ ಇಂಕಲು ಅಂಚ ಇಂಥ ವೀಡಿಯೋನ ಫಸ್ಟ್ ಶುರು ಮಾಡ್ತಿದ್ದ ಸೇ ಹಾಯ್ ಭಾರಿ ಟಯರ್ಡ್ ಆತನೆ ನಮ್ಮ ಮಗ ಇನ್ನು ಶಾಲೆಗೆ ಚಕ್ಕರ್ ಪಾಡ್ದು ಇಲ್ಲೋ ಕೆಳಗೆ ಬೈದೆ ಅಥವಾ ಶಾಲೆಗೆ ಚಕ್ಕರ್ ಪಾಡ್ದು ಇಲ್ಲೋ ಕೆಳಗೆ ಗರ್ವ ಗೊತ್ತಿಲ್ಲ ಫ್ರೆಂಡ್ಸ್ ಪೂರ ಮೆಸೇಜ್ ಮಾಡ್ತಿರ್ತಾನೆ ದಾದಾ ಅಂತ ಗೊತ್ತುಂಡ ಒಂದು ನೋಟ್ಸ್ ಕಡಪಲ್ಲೆ ಬರ್ಸ ಬರಡು ನಟ್ಟೊಂದು ಬಂದಾಗ ಒಂದು ಬರ್ಸ ತಿಕ್ಕೊಂಡಿದ್ದೆ ಮೂಲಿಜ್ಜಿ ಬರ್ಸ ಸೊ ವಿ ಆರ್ ಈಗಲಿ ವೇಟಿಂಗ್ ಫಾರ್ ದ ರೈನ್ ಏನಾನ ಗೊಂಡೆ ಮುಗಿದು ಗೋಡ ಕೊರಿಂಚು ಗೋಡ ನಿಕಲಿಗೆ ಗೊಂಡೆ ಮುಗಿ ಗೋಡ ಮುಗೆ ಬೀತಾಗ ಎಂಕಲ್ನ ಕಾರಡು ತನಿಷನ್ಲ ಸೇರ್ದು ಬೊಕ ಕಾರ್ ಏರ್ಬಿಟ್ಟು ಪೇರ್ತುಲೆ ಅರೆಲ್ಲ ಸೇರ್ದು ಒಂಜಿ ಆಜಿ ಜನ ಇತ್ತ ಕಾರಡು ಕೆಲವುದಕ್ಕಲು ಒವ್ವೊ ಕಾರಡು ಜಾಗ ಉಂಡು ಅವ್ವವು ಕಾರಡು ಕುಲೊಂದು ಬತ್ತೇರು ಕೆಲವೇರು ಬೇಗ ಬತ್ತೇರು ಕೆಲವೇರು ಲೇಟ್ ಬತ್ತೇರು ಎಂಕುಲು ಒಂಜಿ 10 ಗಂಟೆಗೆ ದಾದನ ಇಲ್ಲೋ ಬುಡಿಯ ಬೊಕ ಇಡೆ ಬರ್ರಾರೆ 1.5 hour ದಾದನ ತಾಗಂಡು ಬೈ ದ ವೇ ಇಲ್ಲೋ ಕೆಲ ಓಲು ಒಂದೇ ಪಂಚ ತಯಾನಿಕಲೆಗೆ ಇಲ್ಲೋ ಕೆಲಿತೀನಿ ಕಾಟು ಕುಕ್ಕೆಡು ಸೊ ಮಾತೆಲ್ಲ ಸೇರ್ದೇರು ಮಸ್ತ್ ಜನ ಇತ್ತೇರು ಇಲ್ಲೋ ಕೆಲಿಗು ಮುಲಿತೆ ಮಧ್ಯಾಹ್ನ ಆಂಡು ವನಸ ತಯಾರಿ ಯಾವೊಂದುಂಡು ವನಸ್ ಪೂರ ರೆಡಿ ಆತನು ಪಂಡ ಅಡಿಗೆ ರೆಡಿ ಆತನು ಸೊ ಟೇಬಲ್ಸ್ ಬೊಕ್ಕ ಚೇರ್ಸ್ ಪೂರ ಅರೇಂಜ್ ಮಂತುದಿ ಒಂದುಲ್ಲೇರು ಇತ್ತೆ ಪೂಜೆ ಆಂಡ್ ಸತ್ಯನಾರಾಯಣ ಪೂಜೆ ಪ್ರಸಾದ ಪಟ್ಟೊಂದುಲ್ಲೇರು ಪ್ರಸಾದದ ಬಗ್ಗೆ ಅನ್ಪನೋಡು ಸತ್ಯನಾರಾಯಣ ಪೂಜೆದ ಪ್ರಸಾದ ಮಾತೆರೆಗ್ಲೇ ಇಷ್ಟ ಬಟ್ ಮುಲ್ತ ಪ್ರಸಾದ ಸ್ಪೆಷಲಿ ಗೋಧಿಡ್ ಮಲ್ತದಿ ನಂಚಿನ ಪ್ರಸಾದ ಅವೆಲ್ಲ ಯಾನ್ ತಿಂತೆ ಮಸ್ತ್ ಸಲ ಬಟ್ ದಿಸ್ ಪ್ರಸಾದ ಮಸ್ತ್ ಟೇಸ್ಟಿ ಆದಿತ್ತುಂಡು ತನಿಷ್ ಸೆಕೆಂಡ್ ಟೈಮ್ ಪೋದು ಕನ ತಿನ್ನ ಪ್ರಸಾದ ಹೊರ ತಿಂದಿದ್ದು ಪಿರ ಆಯ್ಗ್ಲ ಇಷ್ಟ ಆದ ಕನತೆ ಐಟಿ ಯಾನ್ಲ ಚೂರ್ದೆತ್ತು ತಿಂಡೆ ಹಾತು ಶೋಕ್ ಇತ್ತಂಡು ಅಂಡ್ ಫೈನಲಿ ಬರ್ಸ ಬರೋಂದಿತ್ತಂಡು ಮಸ್ತ್ ಜೋರ್ದ ಬರ್ಸ ಗೊತ್ತುಂಡೆ ನಿಕಲಿಗೆ ತುಯರೆ ಉಂಡ ತೂಲೆತ್ತೆ ನಮ್ಮತ್ತೆ ಮನಸ್ಸು ಫುಲ್ ಯಾರು ಪಾತೆನ ನಿಕಲೆ ಕೇನುಂಡ ಇಷ್ಟ ಗೊತ್ತಿದ್ದಿ ಬಟ್ ಮನಸ್ಸು ಫುಲ್ಲ ಲಂಚ್ ಟೈಮ್ ಎಂಜಾಯಿಂಗ್ ದ ಲಂಚ್ ಟೈಮ್ ಎಷ್ಟು ಜೋರು ಬರ್ಸ ಗೊತ್ತಿದೆ ಪಾತೆನ ಕೇನುಂಡ ಊಟದ ಸಮಯ ಸದ್ಯಗೆ ಅನೀತೆ ನಿಕಲೆಗೆ ತೊಚ್ಪಾಯಿನಿ ದಯಪಂಡ ಉನೊಂದಿತ್ತೈತೆ ಅಂಚ ಲಾಸ್ಟ್ಗೆ ಹೋಳಿಗೆ ಇತ್ತುಂಡು ಹೋಳಿಗೆಗೆ ತಾರೈದ ಪೇರ್ ಇತ್ತುಂಡು ಪಾಯಸ ಇತ್ತುಂಡು ಮೈಸೂರು ಪಾಕ್ ಇತ್ತುಂಡು ಯಾನೊಂಚೂರು ಸ್ವೀಟ್ ಕಡಿಮೆ ತಿನ್ಪುನು ಅಂಚ ಅದು ಒಂಚಿತ್ತುಂಡು ಮೈಸೂರು ಪಾಕ್ ತಿಂಡೆ ಅಂಡು ನಮ್ಮನ ಇಲ್ಲೋ ಕೆಲಪೂರ ಆದಿತ್ತೆ ಇಲ್ಲಾಗ್ತಿದ್ದಾಡೊಂದಿಲ್ಲ ಅಪ್ಪು ಬರ್ತೊಂದಿಲ್ಲ ಅಪ್ಪು ಫುಲ್ ಕೆಸರು ಮಾತಿರ್ನ ಚಪ್ಪಲ್ಲ ಕೆಸರು ಮಯ ಆತನ ಯಾನ್ ಮಾತ್ರ ಚಪ್ಪಲ್ ಪಾಡ್ದೊಂದು ಐಡಿಯಾ ಮಲ್ತೆ ಪೋದು ತೆಕ್ಕದ್ ಬತ್ತೆ ಕಾರು ಫುಲ್ ಕೆಸರು ಕಾರು ನಾಳೆ ಗೊತ್ತಿನ ಒಂದು ಸೀರೆ ದೆತ್ತೊಂದು ಮಸ್ತ್ ವರ್ಷ ಆಣು ನೆನ ಫಸ್ಟ್ ವೆಡ್ಡಿಂಗ್ ಆ್ಯನಿವರ್ಸರಿದ ಸೀರೆ ಇನಿ ತುಟ್ಟದೆ 3rd ಟೈಮ್ ದಾದನ ಫುಲ್ ಸೀರೆ ಬೊಕ್ಕ ತೊಚ್ಪಾವೆ ಇಲ್ಲಕ್ಕೋದು ಆಂಡ ನೆನಪಾಂಡ ಅವೇ ಇದು ಫುಲ್ಲು ಬ್ಲಾಕ್ ಓ ಟಚ್ ಆಣ ಅವು ಸ್ಪೇಸ್ ಇಜ್ಜಿ ಬರರೆ ಇಜ್ಜಿ ಸ್ಟ್ರಕ್ ಆತನು ಉಳೆ ಪೋತುಂಡು ಗಾಡಿ ಪಿಚಿಕಾತ್ ದಿಸ್ ಇಸ್ ದ ಸಿಚುವೇಶನ್ ರೈಟ್ ನೌ ವಾವ್ ಇವನಂತೆ ಸ್ವಾಗತ ಕಲ್ಲು ಮೀನಿ ಪೋಡಿ ಅಂಡ ಗಾಡಿ ಮುಲ್ಪ ಅವು ಕಲ್ಲು ಎಂಚ ಪುಡಿ ಆಪುನ್ ಬಾಲೆ ಉಂತಾದಿಂತುಲ ಗಾಡಿ
ಇಲ್ಲಿ ನಿಲ್ಲಿಸಿರುವ ಗಾಡಿ. ಸ್ವಲ್ಪ ನೀನು ಪಿತಿಕೊಂಡ ಕಲ್ಲು ಪೋಡು ಗಾಡಿನ ಪಿತಿಕೊಂಡು ಅಯ್ಯೋ ದೇವಾ, ಕೆಸರು ನೋಡಿ, ಕೆಸರು. ಕಿರಣಿ ಗಾಡಿ ಇಲ್ಲಿ ನೋಡಿ ನನ್ನ ಕಾಲಿದ್ದು ಚಪ್ಪಲ್ ನೋಡಿ, ಚಪ್ಪಲ್. ಈತು ದೂರ ನಡಪುಡು ಬಾಲೆ ಜಾರುಣ್ ಬಾಲೆ ಮಸ್ತ್ ನಾನು ಜಾರಿ ಎತ್ತಿತ್ತು ಅಂದ ಅವೇ ಪನ್ನಿ ಅಂಚೊಂಡು ಕೆಸರು ಜಾರುಣ್ ತೂದು ನಡಪು. ನಿಕ್ ಪಂಡು ಪಂಡದ ವಿಡಿಯೋ ಮಲ್ತಂದು ಯಾನೆ ಬೂರ್ವೇನ ಅಂದ ಓಳ್ಕೊನೋದು ಉಂತಾದೇರ ಆಂಟಿ. ನಮ್ಮ 1 ಕಿಲೋಮೀಟರ್ ನಡಪರು ಮೀಟರ್ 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 ಇಂಟೊಂದು ಟ್ರಿಪ್ ಐತಿ ಅಂದು ಇತ್ತೆ ಬರ್ಸ ಬತ್ತುಂಡ ಬರ್ತ ಬತ್ತುಂಡ ಗತಿಯೇ. ನಮ್ಮ ತಂಡಿ ಅಪ್ಪ ಗಂಟೆಲ್ಲ ಒಂಥರ ಆಗ್ತದೆ. ಬ್ಲಾಕ್ ಆಯ್ನತಿ ಬ್ಲಾಕ್ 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 ಆಯ್ನಿ ಬ್ಲಾಕ್ ಸ್ಪೆಷಲ್ ಕ್ಲಾಸ್ ಇತ್ತೆ ಪಿರಮಿಡ್ ಅಲ್ಲ ಗುಡುಗುದ ಶಬ್ದ ಬರ್ಸ ಬತ್ತುಂಡ ಕೆಸರು ಮೂರು ಚೆಪ್ಪುಡಾವು ತ ಕೆಸರು ತುಲೆ ಕೆಸರು ಪಚ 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 ಉಂಡು ಹಂಚಿಪೋಯಿ ಡ್ರೈ ಗಾಡಿ ಬರ್ತಿನಾಗ ಅಮ್ಮ ಗುಡ್ಡೆ ಬರ್ತೋಡು ಮಮ್ಮ ಅಂದ್ ಗುಡ್ಡೆ ಮಿತ್ತರ್ನ ಈಸಿ ಅತ್ತು ಸಾರಿ ಗುಡ್ಡೆದ ತಿರ್ತು ಬರ್ತ ಬೇಗ ಪೋಯಿ ನಮ್ಮ ಗುಡುಗುದ ಶಬ್ದ ಉಂಟು ಫುಲ್ ಕಾಡು. ಕಾರ್ ಬತ್ತಂಡ ಆಪುಜಿ ಯಾನ್ ಎದುರು ಉಳ್ಳೆ ಎಂಕುಲ್ ಈ ರೆಪ್ಪಿರ ಉಪ್ಪು ಅಬ್ಬ ಫೈನಲಿ ಎಂಕಲ್ನ ಕಾರ್ ತಿಕ್ಕಂಡು ಎಂಕುಲ್ ಓಲಾ ಮೂಳೆ ಉಂಟಾದೇರನ್ ನಡತೂನ್ ಪೋಯ ಬೊಕ್ಕ ಎನ್ಯ ಓಕೆ ಬ್ಲಾಕ್ ಇತ್ತುಂಡು ಸೊ ಅಂಚಾದ ಸೀದಾ ಪಾಸ್ ಆತೇರಂದ್ ಎನ್ಯ ಬೊಕ್ಕ ತುಂಡ ಆ ರೇರೇನ ಡ್ರಾಪ್ ಮಲ್ಪರೆ ಪೋದಿತ್ತೇರು ಡ್ರಾಪ್ ಮಲ್ತದ್ ಪಿರ ಬನ್ನಾಗೆ ಎಂಕುಲ್ ತಿಕ್ಕಿಯ ಬಟ್ ಎಂಕುಲ್ ಮಾತ್ರ ಸುಮಾರು ನಡತಾವೆ ಇತ್ತೆ ಎಂಕುಲು ಕಲ್ಲಡ್ಕ ಆನ್ ದ ವೇ ಉಂಡು ಸೊ ಕಲ್ಲಡ್ಕ ಜತ KT ಹೋಟೆಲ್ ಸ್ಪೆಷಲ್ ಅತ್ತೆ ಅಂಚಾದ ಅಲ್ಪ ಜತದ KT ಪರ್ಜ ಬಟ್ ಈ ಕಾಫಿ ಪರ್ಯ ಕಾಫಿ ಇಡ್ಲ ಇಂಚಿನ ಒಂಜಿ ಸ್ಪೆಷಲ್ ಕಾಫಿ ತಿಕ್ಕೊಂಡು ನೇತ ಪುದರ್ ಸಪ್ಲೈ ಇಡ ಕೇಂಡೆ ಆರ್ಪಂಡೆ ರಿಮ್ ಜಿಮ್ಗೆ ನಿಕುಲ್ ಮಿನಿ ಕಲ್ಲಡ್ಕ ರಿಮ್ ಜಿಮ್ ಕಾಫಿ ಪರ್ತು ಜರ ಹೊರ ಟ್ರೈ ಮಲ್ಪುಲೆ ಅವೇ ಇಬ್ಬಾಲೆ ವಿಡಿಯೋ ಮಲ್ಪರೆ ಉಂಡು ಕಡೆ ಅವೇ ಈತ್ನೆಟ ಬಲ ಬಾಲೆ ಅನ್ಪನ್ನಾಗ ಬತ್ತುಜೆ ಇತ್ತೆ ಆ್ಯನ್ ಕ್ಯಾಮ್ರಾ ಪತ್ತೊಂಡಾಗ ಐ ಆಮ್ ಕಮಿಂಗುಗೆ ನಾಟಕ ಪೂರ ನಾಟಕದ ಎಕ್ಸ್ಪರ್ಟ್ ಆ್ಯಂಡ್ ಐ ಆಮ್ ಸಾರಿ ಕೇನಾರು ಉಂಡು ಮೊಕ್ಕಲ್ಡ ದಾಯಿಗೆ ಪಂಟ ಎನ್ನ ಸೀರೆನು ತುಚ್ಪಾರೆ ಆಯ್ಜಿ ನಿಕಲಿಗೂ ಇಲ್ಲೋಗಿ ಬರ್ತಿದ್ದಿ ಬೊಕ್ಕ ಗಡಿ ಬಿಡಿಟ್ಟು ಸೀರೆ ತುಟ್ಟಾರೆ ಅಭ್ಯಾಸ ಇಜ್ಜಂದಿ ನಕಲಿಗೆ ಎಂಚು ಆಪನ್ ಪಂಡ ಹೊರ ಸೀರೆನು ಶಿಫ್ಟ್ ಆವಡು ಸೀರೆ ಹಿಡಿದು ಕುರ್ತಾಗ ಶಿಫ್ಟ್ ಆವಡು ನಾರ್ಮಲ್ ಡ್ರೆಸ್ಸಿಗೆ ಶಿಫ್ಟ್ ಆವಡು ಅಂತ ಆಸೆ ಪುಂಡತೆ ಅಂಚೆನೆ ಸೇಮ್ ಆಸೆ ಎಂಕಲ್ಲ ಇಲ್ಲಾಗ ಬತ್ತಿನೇ ನಿಕಲಿಗೆ ಸೀರೆ ತುಚ್ಪಾರೆ ನೆನಪೇ ಇಜ್ಜಿ ಯಾನತ್ತೆ ಕುರ್ತಾ ಪಾಡ್ದ ನಾನೂರ ಏಪಾಂಡಲ ತುಟ್ಟುನ ನಿಕಲಿಗೆ ಆ ಸೀರೆನ ತುಚ್ಪಾವೆ ಬಟ್ ಈ ಸಲ ಅಂತೂ ನೋವೇ ಚಾನ್ಸೇ ಇಲ್ಲ ತುಲೆ ನಮಗೆಲ್ಲ ನಾರ್ಮಲ್ ಡ್ರೆಸ್ಸಿಗೆ ಆಲ್ರೆಡಿ ಶಿಫ್ಟ್ ಆತೆ ಏತ್ ಆರಾಮ್ ಲೈಫ್ ಆಯ್ನ ಬತ್ತೆ ಜೆತ್ತೆ ಟಿ ವಿ ತೊಗೊಂಡಿಲ್ಲ ರಿಲ್ಯಾಕ್ಸ್ ಆಗೋದಿಲ್ಲ ನಾನು ಆ್ಯಕ್ಚುಲಿ ಕಿಚನ್ಗೆ ಪೋಯೆ ಬತ್ತೆ ಉಂಟು ಕಿಚನ್ಗೆ ಪೋಯೆ ಆ್ಯಕ್ಚುಲಿ ಕಿಚನ್ ಪೂರ ಒಂಜಿ ರೌಂಡ್ ಕ್ಲೀನ್ ಮನ್ಪುಗಾಂದು ಬಟ್ ವಿಷಯ ಏನಂದರೆ ಕಿಚನ್ ಕ್ಲೀನ್ ಆಗಿದೆ ಊಟ ಮಾಡಿ ತಟ್ಟೆಲ್ಲ ನನ್ನ ಹಸ್ಬೆಂಡ್ ತೊಳೆದಿಟ್ಟಿದ್ದಾರೆ ಸೊ ಹಾಗಾಗಿ ಕಿಚನಲ್ಲಿ ದಾಲ ಬೇಲೆ ಇಚ್ಚಿ ಕನ್ನಡ ಬತ್ತಂಡು ಸಾರಿ ಕನ್ನಡ ಬತ್ತಂಡು ನಡೂಟರ್ನರ್ ಬತ್ತು ಹೋಪು ನಾವೇ ಅಭ್ಯಾಸ ಬಲ ಅಂಚ ಕಿಚನ್ ದಾಲ ಬೇಲೆ ಇಚ್ಚಿ ಇತ್ತೆ ಮಾತ್ರ ಹೆಂಗೆ ಫ್ರೆಶ್ ಅಪ್ ಆರೆ ಉಂಡು ಬೆಗರ್ದು ಜಾ ಇಡೀ ಬರ್ಸನೇ ಇತ್ತಿನ ಕಾರಣ ಒಂದು ಚೂರ್ಲ ಬೆಗರ್ದು ಜಾ ಕಾಂಡೆ ಪೂನಾಗೆ ಇತ್ತು ಫ್ರೆಶ್ ಆದಿಲ್ಲೇನ ಅಂಚೆನೇ ಉಳ್ಳೆ ಬಟ್ ಆಂಟಲ್ಲ ಐ ಹ್ಯಾವ್ ಟು ಟೇಕ್ ಬಾತ್ ದಾಯ ಪಂಡ ಒಂಜಿ ಮೀಂಡ ಒಂಜಿ ಸೊಮಾರಿತನ ಉಪ್ಪುನತೆ ದುರಾಂಡಲ ಫಂಕ್ಷನ್ ಪೋದ್ ಬತ್ತುನ ಸುಸ್ತಾಪುನು ಸೊಮಾರಿತನ ಅಪ್ಪುನ ಪೂರ ಉಪ್ಪುಜಿ ಒಂಜಿ ಮೀದು ಗುಂಡ ಅಡಿಗೆ ಪೂರ ಸೊಮಾರಿತನಲ ಮಾಯ ಅದು ಉಪ್ಪುನು ಅಂಚಾದ ಒಂಜಿ ಫ್ರೆಶ್ ಅಪ್ ಆರೇಳು ನಾನೊಂಜಿ ಉಂತುಲೆ ಮೊಬೈಲ್ ದಿಪ್ಪೆ ನಾನೊಂಜಿ ಅರ್ಧ ಗಂಟೆ ಕುಲ್ದಾಯಿ ಬೊಕ್ಕ ಒಂಜಿ ತಣ್ಣೀರಿನ ಸ್ನಾನ ಏತು ಬರ್ಸ ಬರಡು ದಾಲೊಪ್ಪಡು ಚೌಲಿ ನೀರುಡೆ ಮೀಪುನು ದಯಪಂಡ ಚೌಲಿ ನೀರುಡು ಮೀನು ಒಂಜಿ ತರ ಖುಷಿ ಆಪುಂಡು ಬೆಚ್ಚ ನೀರುಡು ಆ ತೆಡ್ಡೆ ಆಪುಜಿ ದುಮ್ಮು ಪೂರ ಬೆಚ್ಚಡೆ ಮೀಯೊಂದಿತ್ತೀನಿ ಬಟ್ ಈ ಊರಿಗೆ ಬತ್ತಿ ಬೊಕ್ಕ ಬೆಚ್ಚವರ್ದು ಚೌಲಿಗೆ ಶಿಫ್ಟ್ ಆತೆ ಏತೇ ಬರ್ಸ ಬರಡು ಏತೇ ಟಂಡ ಕೂಲ್ ಇತ್ತಿನಲ್ಲ ನಮ್ಮ ಚೌಲಿ ನೀರುಡೆ ಮೀಪುನು ಸಿದ್ದ ದಾಲ ಬೆಲೆಜಿ ಒಂಜಿ ಅರ್ಧ ಗಂಟೆ ಕುಲ್ಲುವೆ ಬೊಕ್ಕ ಮೊಬೈಲ್ ಕಾಂಡೇಡ್ ದಿಂಚಿ ತೂವರೆ ಆತಿಜಿ ಸರಿಯಾದ ದಯಪಂಡ ಅಲ್ಪ ಝೀರೋ ನೆಟ್ವರ್ಕ್ ಇತ್ತು ಝೀರೋ ದಾಲ ಇತ್ತಿಜಿ ಇಜನೇನು ಅಪ್ಪಗ ಮೊಬೈಲ್ ತೂದು ಯೂಟ್ಯೂಬ್ ದಾದಾಂಡದ ಕಮೆಂಟ್ ಬೈದಿಡ ದಾದಾಂಡಲ ತೂವೊಂದು ಫೇನಿ ತೂತುಜಿ ಸೊ ಅಂಚೆ ಆದಿತ್ತೆ ಕುಲ್ದು ಒಂಜಿ 10 minutes ದಾದಾಂಡದ ನಿಕಲ ಕಮೆಂಟ್ ಇತ್ತು ನಾ ರಿಪ್ಲೈ ಮನ್ಸೆ ಬೊಕ್ಕ ಫ್ರೆಶ್ ಅಪ್ ಆದು ಬೊಕ್ಕ ದಾದ ಹಂಗೊತ್ತು ಪ್ಲಾನ್ಸ್ ಈ ಮಾತೆರೆಗ್ಲು ಒಂಜಿ ಫಂಕ್ಷನ್ ಪೋಯರೆ ಉಂಟು ಯಾನ್ ಪೋಂದಿಜ್ಜಿ ಬಯ್ಯ ಕತ್ತಲೆಗ್ ಅಂಚಾದ ಯಾನ್ ದದಾಂಡಲ ಮ್ಯಾಗಿ ದದಾಂಡಲ ಬ್ರೆಡ್ ಆ್ಯಂಡ್ ಆಮ್ಲೆಟ್ ಮಲ್ತದ್ದು ತಿನ್ಪೆ ಸ್ಪೆಷಲ್ ಐಟಮ್ ಯಾನ್ ನೋಡ್ತಿರ್ತೆ ಒಂಚೂರು ಶೋಕುಡು ಸೊಗಾಸು ಮಲ್ತದ್ದು ತಿನ್ಪೆ ಓಕೆ ದ್ಯಾಟ್ಸ್ ಆಲ್
ಇಟ್ಸ್ ಜಸ್ಟ್ ಆನ್ ಅಪ್ಡೇಟ್ ನಿಕಲಿಗೆ. ಖುಷಿಯಾಲ್ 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 ಪಾರ್ಲಿಚೆ ಬುದ್ಧಿ ವರ್ಷ ತುಲೆ ವರ್ಷ ವರ್ಷ ಜೋರ್ ವರ್ಷ ಎಕ್ಕ ಸ್ಟೈಲ್ ಹಿಡಿಯುತ್ತೆ ಎಕ್ಕ ಸ್ಟೈಲ್ ಹಿಡಿದಿತ್ತು ತುಲೆ ಯಾಲ ತೋಜು ಅಂತ ಬುದ್ಧಿ ಬರ್ಸತು ಒಂದು ಮನುಷ್ಯರು ತೂಹಿನ ಲೆಕ್ಕ. ಯಾನ್ ಹಾಕುವೆ ತನಿಷ್ಕು ತುಕ ಅಮ್ಮ ಈಗ ಅವ ಇಜ್ಜಿ ಈ ಹಾಕ ಮಲ್ಲ ಇಜ್ಜಿ ಈ ಹಾಕೊಂದೆಪ್ಪಾಯಿ ಅವು ಡ್ಯಾಡ್ ನಾಡಿನ ಬಾಲೆ ಅಲ್ಲ ಆರು ಒಳ್ಳೆರು ನಂಚಿ ತೂಕೊಂಡು ಸಿಂಕುದಲ್ಪ ತೋಜುವೆರ ಮೀನು ಬ್ರಷ್ ಮಂತೊಂದುಲ್ಲೆರ ಮೀನು ದೆ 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 ದಾಲೆಜ್ಜಿ ಖಾಲಿ ಖಾಲಿ ಎಲ್ಲ ಕೈತು ದಾಲೆಜ್ಜಿ ತುಲೆ ದಾಲೆ ಉಪ್ಪು ನರಕ ಕೈ ರೋಜ ಟೀಚರ್ ಮಗ ಇದು ದಾಲ ಇಜ್ಜಿ ಆಯ್ ಮಂಗೆ ಮಲ್ಪುನಿರೇನು ಬೊಚ್ಚು ನಿನ್ನ ಬೇರೆ ಚುಚ್ಚು. ಮಳೆ ಬಂತು ಅಲ್ಲ ಎನ್ನ ಕೈ ನೆಕ್ಕೊಂಡು ಬರ್ಸ ಉಂತುದುಣಿತ್ತೆ ಒಂಚೂರು ಎಲ್ಲಿಯ ಬ್ರೇಕ್ ಕೊಡ್ತೀನಿ ಎಲ್ಲಿಯ ಚಿಕ್ಕ ಬ್ರೇಕ್ ನಂತರ ಮತ್ತೆ ಶುರುವಾಗುವ ಸಾಧ್ಯತೆ ಅವು ಪೂರ ಇಜ್ಜಿ ಅಲ್ಲೇ ಓಲೆ ಅವಳು ಕುಂಟು ತೋಜುಣ ಕುಂಟು ಸ್ಟ್ಯಾಂಡ್ ಅಂಚ ದಾದ ಪಂಡ ಮಳೆಗಾಲಕ್ಕೆ ಉಂಟು ಬಾಲೆ ಕಲ್ಕೋಚಿ ಬಾ ಏನಕ್ಕೆ ಬಿ ಹೊಟ್ಟೆ ಮನ್ಫೆಂಬೆ ಬರ್ಸಾಗ ಕುಂಟು ಒಂಜಿ ನುಂಗುಜಿ ಮಲೇಜಿ ಕುಂಟು ನುಂಗುಜಿಂಡಲ ಮಲೇಜಿ ಬರ್ಸ ಬರಡು ಕಿರಿ ಕಿರಿ ಮನ್ಪೋಚಿ ಯಾನ್ ತೂಲೆ ಏಪಲ ಪಾತರೊಂದು ಸೀದಾ ಕಿಚನ್ ಬರ್ಪುಂಡು ದಾಯಿ ಪಂಡ ಇಂಕಲ್ಲ ಕೈ ಬೇನೆ ಅಂಡ ಮಿನಿಗ್ ಮೂಲೊಂಜಿ ದಿಂಡ ಆರಾಮ ರಿಲ್ಯಾಕ್ಸ್ ಟ್ರೈಪಾಡ್ ತಿಕ್ಕ ಒಡಂದಿಲ್ಲ ಇಜ್ಜಿ ಕೈಟ್ ಪತೋನ್ ಒಡಂದಿಲ್ಲ ಇಜ್ಜಿ ಬೇ ಇಲ್ಲೈತೆ ಇಂಕಿ ಬೇ ಜೋರ್ ಪಾತೇನೆ ನಕ್ಕೆ ಬಿ ಹಾಕೊಂದು ಪುಂಡು ಸ್ವರ ಇರಿಟೇಷನ್ ಅಪ್ಪು ಬೊಕ್ಕ ಬಟ್ ಎಡ್ಡೆ ಬಾಲೆ ಅವೆ ಮಸ್ತ್ ಎಡ್ಡೆ ಬಾಲೆ ಪಂಡ ಇನಿ ಒಂದು ನೆಲ వచ్చిన ಪೂರ ಆಯ್ ನೆಲ వచ్చినాక ಯಾನ್ ಪೋದು ರಪ ರಪ ಕುಂಟರ್ದದ್ದು ಸ್ಟ್ಯಾಂಡ್ಗೆ ಒಂಚಿ ಪಾಡ್ದು ಬಿಡಿಯೇ ಒಂದು ಇನಿ ಪಾಡಿನ ಕುಂಟು ನುಂಗರೆ ಎಲ್ಲ ಇನಿ ರಾತ್ರಿ ಫ್ಯಾನ್ ದಾಡಿಟ್ಟು ಪೂರದಿಂದ ಎಲ್ಲೆದೊಲೈ ಪೂರ ನುಂಗುಂಡೆಲ್ಲ ಕಾಣಿ ಮಧ್ಯಾಹ್ನದೊಲೈ ನುಂಗುಂಡು ಹೆಂಗ್ ಗೊತ್ತುಂಡು ಕುಂಟು ಏಪ ನುಂಗುಂಡು ಎಕ್ಸ್ಪೀರಿಯನ್ಸ್ ನಿಕ್ಕದಾದ ಗೊತ್ತುಂಡು ಗೂಬೆ ಗೂಬೆ ಕನ್ನಡ ಅಂಚನೆ ಬಂತು ಗೂಬೆ ಗೂಬೆ ಅನ್ನೆಪ್ಪೆ ಗೂಬೆ ಪಂಡ ಔಲ್ ಬ್ಯಾಟ್ ಅತ್ತು ಕನ್ಫ್ಯೂಷನ್ ಬಂತನು ಗೂಬೆ ಓಕೆ ಅಂಚ ಎಡ್ಡೆ ಬಾಲೆನೆ ಮಾತ್ರ ಇಡೀ ದಿನ ಪಾತ್ರೊಂದೆ ಪೋಡು ಬಡ ಪಾತ್ರೊಂದೆ ಉಂಟು ಎಂಕ ಶಾಲೆ ಇಡುಪ್ಪುನಾಗ ಎಂಕುಲು ಇಡೀ ದಿನ ಕ್ಲಾಸ್ ಹಿಡ್ಕೊಂಡು ಪಾತಿರ್ನಾಗ ಟೀಚರ್ ಪನೊಂದಿತ್ತೇರ ಒಂಜಿ ಡೈಲಾಗ್ ಏನಾದ್ರೂ ಮರದ ಬಾಯಿ ಆಗಿದ್ರೆ ಅದು ಹೊಡ್ದೋಗಿರೋದು ಅಂತ ಪನೊಂದಿತ್ತೇರ ಪಂಡ ಮರತ ಉಡಂದ ಬಾಯಿ ಮಿನಿ ಆದಿತ್ತನ ನಮಕ್ ದೇವೇರು ಉಡಂದ ಬಾಯಿ ಮಿನಿ ಕೊರ್ದಿತ್ತನ ಪಾತೆರ್ದು ಪುಡಾತ್ ಕ್ರ್ಯಾಕ್ ಅದು ಪುಡಾತ್ ಪೋತು ಅಂಚಾಯಿ ಇಡೀ ದಿನ ಪಾತೆರೊಂದು ಪೋಡು ಮಮ್ಮ ಅಂದು ಅವಳ ಈ ಸಂಡೆ ಒಂಜಿ 200 times ಲೆಪ್ಪುವೆ ಮಮ್ಮ ದಾಲೊಪ್ಪುಜಿ ಮಮ್ಮ ದಾದ ಮಂತೊಂದುಲ್ಲಾರು ಮಮ್ಮ ಯಾನ್ ಕಿಚನ್ ಪೋಂಡ ಕಿಚನ್ ಬರ್ಪುಂಡು ರೂಮಿಗೆ ಪೋಂಡ ರೂಮಿಗೆ ಬರ್ಪುಂಡು ಯಾನ್ ಓದುಲೆ ಸಿಂಕ್ ತೆಕ್ಕೊಂಡು ಅವ್ರದು ಇತ್ತ ಕ್ಯಾಮರಾ ಆನ್ ಮಾಡ್ತೇನೆ ಕಳ್ಳ ಪಾತಿದ್ರೆ ಮೂಲ ಬೈದೆ ನಿಕ್ ದಾಯ್ ರಜ ಒಂಜಿ ಚೂರ್ ಬಲ ವಿಡಿಯೋ ಮಂತಾಗ ಪನ್ಪೆ ಬಟ್ ಇತ್ತೆ ಅಲ್ಲೇ ಇದು ಸತ್ಯ ಸುಳ್ಳು ಪನ್ಪೆ ಇತ್ತೆ ಅಲ್ಲೇ ಇದು ಜಿ ಏ ಹೋಗ ನೀನು ಇತ್ತ ಪೋಪಂಡೆ ಅರ್ಧಾದ ಬಂಡೆ ಗೊತ್ತುಂಡೆ ಬಲ ವಿಡಿಯೋ ಇಲ್ಲ ಅಂದು ಒಂಚೂರು ಬಲ ಪಂಡಿ ನಿಂಚೆ ಬರೀಟೆ ಬಂತು ಫುಲ್ಲು ಬಂತು ಅಂತ ಬಂಡ ಅವೇ ಹೆಂಗ್ ಕಾಣ್ತೇನೆ ಈಗ ದಾದ ಗೊತ್ತುಂಡೆ ನಾನು LKG ಫಸ್ಟ್ ಸ್ಟೋರಿ ಬುರ್ಜಿ
ಬಲ್ಪೆ ನೀನು ಸ್ಟೋರಿಗೆ ಸ್ಟೋರಿ వచ్చి ಈ 5 minutes ಸ್ಟೋರಿ ಬರೋದಪ್ಪ. ಎನಿವೇಸ್ ಲೆಟ್ ಮಿ ಎಂಡ್ ದ ವಿಡಿಯೋ ಎಂಕುಲು ಇನಿ ಸಂಡೆಗೆ ಬೈದ ಕೋಡೆ ಸ್ಟಾರ್ಟ್ ಮಾಡ್ತೀವಿ. ಅಂಡ್ ಕಬಾಬ್ ಸಂಡೆ ಪಂಡ ಕಬಾಬ್ ಆಂಟಿ ನಡಿಪೋದು ಕಬಾಬ್ ಒಂಟಿಯಾ ಕಬಾಬ್ ತಿನ್ನರೆ ಉಂಟು ಐ ಸಂಡೆ ಐಕೆ ಕಾಪುಂಡು ಬಾಕಿದ ದಿನ ಇಲ್ಲಡ್ ಮಲ್ತಿನ ಕಬಾಬ್ ಇತ್ತುಂಡಲ್ಲ ಐಕ್ ಸಂಡೆ ಒಂಜಿ ಪೋದ ಆಂಟಿ ನಲ್ದ ಕಬಾಬ್ ತಿನ್ನೋಡೆ ಕಬಾಬ್ ಹಂಚಿ ಬಂತು ಬೊಕ್ಕ ಐತ ಮಸಾಲ ಇರ್ನಲ್ಲ ಆರ್ ಈ ಉಂದು ಪತ್ತಾವ್ಚಿ ಮಸ್ಕ ಬೆಣ್ಣೆ ಪತ್ತಾವ್ಚಿ ಎಡ್ಡೆ ಭುಜನ ಕಬಾಬ್ ಎಡ್ಡೆ ಮಾತ್ರ ಮಾತ್ರ ಮಸಾಲ ಕೈಟ್ ಬರ್ಪುಜಿ ಆರ್ ಮಸಾಲ ಇಂತ ಬರ್ಪು ಆ ಕಬಾಬ್ ಕೋರ್ ಹಿಡ್ದು ಅವು ಆಯ್ತಾ ಮಸಾಲ ಪಿದೈ ಬರ್ಪುಂಡು ಎನ್ನ ಸ್ಟಿಕ್ ಅದಪ್ಪು. ಸೊ ದಟ್ ಮೀನ್ಸ್ ಮೈ ಕಬಾಬ್ ಇಸ್ ಗುಡ್. ಪಕ್ಕದಲ್ಲಿ ತೊಂದರೆ ಪಿದೈಡು. Okay, anyways, let me end the vlog. Thank you so much for watching. Like, share, subscribe. Dina butpudi. Ratredi bhuta barpudu. Thank you so much for watching. Lots of love. Pira thikkuve aayinath bega konji posa tayina. Ijinda nikulu boreke akkanaga nikulu bye gettale bopundi ijinda palli bopundi. Tanishan chapanoji. Tula aiga panda onji love ammana videos pura. Enkulu paatirandulla camera barpara. ಪಾತಿರೊಂದಿಲ್ಲ ವಿಡಿಯೋ ಮತ್ತೊಂದು ವಿಡಿಯೋ ಯೂಟ್ಯೂಬ್ ವಿಡಿಯೋ. ಓಕೆ ಬಾಯ್, ಸಿ ಯು, ಲವ್ ಯು ಆಲ್, ಬಾಯ್. ಏನಂತೆ ಅಂಗಳು